ಹಾಯ್ ಫ್ರೆಂಡ್ಸ್, ತುಳು ನನ್ನ ಮಗನ ಬರ್ತ್ಡೇನಿ ವಿಕಾಸನ. ಹ್ಯಾಪಿ ಬರ್ಡೇ ಮಗನಿ. ಥ್ಯಾಂಕ್ ಯು. ಅಂಚ ಇನ್ನೈತೆ ಮಂದಿರೋಗು ಪಿದಟ್ರ ಕಂಡೆ ಅಂಚ ಮೀದು ಪೂರ ರೆಡಿ ಆದ ಮಂದಿರೋಗು ಪೋದು ಬರ್ಪೆಂದು ಬಿದ್ದಾರ್ದೆ ಪಂಡ ದೇವಸ್ಥಾನ ಪೋರೆ ಶಾಲೆಲ್ಲ ಉಂಡಿನಿ. ಅಂಚ ಪಂಡ ಎಕ್ಸಾಮ್ ಮುಟ್ಟ ಮುಟ್ಟ ಬರ್ತೇನೆ ಅಂಚ ರಜೆ ಅನ್ಪಲೆ ಕಲಗಿ ಅಂಚ ಮಂದಿರ ಓದು ಬರ್ಪಿಗೆ ಅಂಚ ಪೋದು ಬರಡು ಅಂದು ಎಂಕ ಮಾತಲೆ ವಿಷಯ ಅನ್ಪಲೆ ನನ್ನ ಬರ್ಡೇಗೆ. ಈಗ ಆಶೀರ್ವಾದ ಮನ್ಪಲೆ ಮಾತೇನಾರ ಆಶೀರ್ವಾದ ಆಗಿ ಇಪ್ಪಡು ಇಲ್ಲಿ ಪುನಃ ಮಸ್ತ್ ಪಾತಿರಂತೆ ವೀಡಿಯೋ ಬರ ಇತ್ತೆ ಚೂರು ಬಿಸಿ ಕಲ್ಪನೇಟ್ ಅಂಚ ವೀಡಿಯೋ ಬರಪುನ ಕಮ್ಮಿ. ಓಕೆ ಅಂಚ ಮಂದಿರ ಕೊನರೆ ಪೂ ಕೊಯ್ಯೊಂದುಡ್ಲೆ ಅಂಚ ಒಂಜಿ ಗುಲಾಬಿ ಕೊನ ಒಂದು ಪಂಡೆ ಪೋನಾಗ ಖಾಲಿ ಕಟ್ಟಿ ಪೋಡ್ಚಿ ಇಂದು ಅಂಚ ಪೂವತ್ತೊಂದು ಪೆ ಅಂಚ ಇಂಕ್ ಉರುವಾಪ್ ನಮ್ಮ ಆಯನ ಮೆಗ್ಗಲ್ನಲ್ಲೇ ತಂದು ಒಪ್ಪೆಂದಂಡೆ ಅಂಚ ಆಯಲ್ನಲ್ಲೇ ತಂದು ಪೋಂದುಡ್ಲೆ ಎರಡು ಜನರ ಒಟ್ಟಿಗೆ ಪೋದು ಇಷ್ಟವಾದ ಪಲಾವ್ ಮಾಡ್ತದೆ ಸ್ವಲ್ಪ ಕೋಡೆನೇ ಶುರು ಆಗ್ತದೆ ಇಂಕ್ ಬೇತದಾಲ ಚಮ್ಮ ಇರು ಸ್ವಲ್ಪ ಪಲಾವ್ ಮಾಡ್ತದೆ ಅಂಚ ಪಲಾವ್ ಮಾಡ್ತದೆ ಫ್ರೆಂಡ್ಸ್ ಆತನ ರೆಡಿ ಆತನಂದು ಮುಲ್ಪ ಪಲಾವ್ಲ ಸೂಪರ್ ಬತ್ತಂಡು